ಬೆಮ್ಮೆರಿ ಸೃಷ್ಟಿದ ತೆನ್ಕಾಯಿ ನೀಲೇಶ್ವರರ್ದು ಬಡಕಾಯಿ ಬಾರ್ಕೂರ್ ಮುಟ್ಟದ ಅವ್ವೇತೋ ಕಾರಣಿಕದಿಂಜಿನ ಪುಣ್ಯದ ಕ್ಷೇತ್ರಗಳು ನಮ್ಮ ಈ ತುಳುನಾಡುಡುಂಡು. ಅಂಚಿತ್ತಿನ ಈ ನಮ್ಮ ತುಳುನಾಡುದ ಉಡುಪಿ ಜಿಲ್ಲೆದ ಕಟಪಾಡಿ ಕಡಲ ಭರಿತ ಕೋಟೆ ಗ್ರಾಮಡು ಸುಂದರ ಶೆಟ್ರಿನ ಕಂಬೇರ್ ತೋಟಡು ಕಂಬೇರ್ಲು ನಿಲೆಯಾಪೇರು ಐಡ್ದು ಬೊಕ್ಕ ಊರ್ದ ಅರಸುಲು ಕಂಚಿನಟ್ಕೊಡು ನೀರದಂಡು ತೋಜಾರೆ ಪಂದ್ ಬಬ್ಬುಸ್ವಾಮಿಗೆ ಪನ್ನಗ ಕಂಬೇರ್ ತೋಟ ಆದ ಪೋಯ್ನ ಬಬ್ಬುಸ್ವಾಮಿ ಮೂಲು ಉಪ್ಪುನ ಪೊನೊಲಿಗೆ ಮರದ ಮುದೆಲ್ಡು ಕುಲ್ದಿನ ದೈವ ಸತ್ಯ ಐಡ್ದು ಬೊಕ್ಕ ಬಬ್ಬುಸ್ವಾಮಿನ ಒಟ್ಟುಗು ಆದಿಮಾಯ ಶ್ರೀ ತನ್ನಿಮಾನಿಗ ಧೂಮಾವತಿ ಬಂಟ ಕೊರಗಜ್ಜ ಜೋಡುಗುಳಿಗ ದೈವೊಲ್ಲ ಈ ಜಾಗೆಡು ನಿಲೆಯಪ್ಪೇರು ಕುಡೊಂಜಿ ಇಸೇಸದಾದ ಪಂಡ ಒಂಜಿ ಕಾಲೊಡು ಊರುಗು ಗಂಡಗನಕುಲೇರ್ದು ಕಷ್ಟ ಬನ್ನಗ ಬಬ್ಬುಸ್ವಾಮಿನಿ ಎದುರ್ದೀದು ಅಪ್ಪೆ ಕಾಪುಮಾರಿಯಮ್ಮಡ ಭಕ್ತರು ಸೇರ್ದು ನಟ್ಟನಾಗ ಕಷ್ಟಲು ಪೂರ ದೂರ ಆಪುಣಿಗೆ ಆ ಕಾರಣಗಾದ ಜಾರ್ದದ ಮಾರಿ ಪೂಜ್ಯದ ಪೊರ್ತುಗು ಅಪ್ಪೆ ಮಾರಿಯಮ್ಮ ಕೋಟೆ ಗ್ರಾಮಸ್ಥರೇನು ಲೆಪ್ಪು ಕೊರ್ದು ಪುರ್ಸಾದನ್ ಕೊರ್ಪಿನ ಕ್ರಮ ಇತ್ತೆಗ್ಲಾ ಉಂಡು. ಅಂಚಿತ್ತಿನ 400 ವರ್ಷರ್ದ್ಲ ಪಿರಾಕದ ಕ್ಷೇತ್ರನೇ ಕಟಪಾಡಿ ಕೋಟೆದ ಕಂಬೇರ್ಕಲ ಶ್ರೀ ಬಬ್ಬುಸ್ವಾಮಿ ದೈವಸ್ಥಾನದ ಭಕ್ತಿ ಸುಗಿಪು ಉಂದು.
ಹರೇ